ನಮಸ್ಕಾರ ಇಂಚಲರ್ ಮಾತ ಇನಿ ಅನ್ನು ಸಜ್ಜಿಗೆದ ಸೆಟ್ ದೋಸೆ ಮಲ್ತಂದುಲ್ಲೆ ಅಂಚದು ನೆಕ್ ಹರಿಪುರದ ಆಲ ಪಾಡಜ್ಜಿ ಖಾಲಿ ಸಜ್ಜಿಗೆ ಪಾಡ್ದು ಈ ದೋಸೆ ಮಲ್ಪರೆ ಖಾಲಿ ಒಂಜಿ 10 ನಿಮಿಷದಲ್ಲಿ ನಮ್ಮ ನೆಕ್ ರೆಡಿ ಮಂತೊನೊಲಿ ಅಂಚನ ಬಲೆ ತೂಕ ಇಂಚ ಮಲ್ಪುನ್ ಬಂದು ಸುರು ಕೊಂಜಿ ಮಿಕ್ಸಿ ಜಾರ್ಗ್ ಬಾಂಬೆ ರವ ಬೊಕ್ಕ ಮೀಡಿಯಂ ರವ ರಡ್ಡ ಎಲ್ಲ ಮಿಕ್ಸ್ ಮಲ್ತದ ಪಾಡೊಂದುಲ್ಲೆ ನಿಗುಲ್ ಬೊಡ್ಡ ಓವಾಂಡ ಒಂಜಿ ಗೆತನೊಲಿ ರಡ್ಡುಲ ಸಮ ಪ್ರಮಾಣ ಮಿಕ್ಸ್ ಮಲ್ತದ ಒಂಜಿ ಕಪ್ಪು ದಾತು ಪಾಡೊಂದುಲ್ಲೆ ಅಂಚನೆ ನಮ್ಮ ವಾ ಕಪ್ಪುಡು ಸಜ್ಜಿಗೆ ಅಳತೆ ಮಲ್ಪೊತುಲೆ ಅವೇ ಕಪ್ಪುದ ಅರ್ಧ ಕಪ್ಪುದಾತು ಬಜಿಲ್ ಪಾಡೊನ್ನುಡು ಒಂದು ದಪ್ಪ ಬಜಿಲ್ ಅತ್ತು ತೆಲ್ಪುದ ದಪ್ಪ ಪಾಡು ಅಣ್ಣ ಒಂಜಿ 10 ನಿಮಿಷ ನನೆತದು ಬೊಕ್ಕ ಪಾಡೊನ್ನೆ ಇತ್ತನಿಕ್ಕ ಮಲ್ಲ ಚಮಚಡು ಒಂಜಿ ಚಮಚದಾತು ಸಕ್ಕರೆ ಅಂಚನೆ ಒಂಜಿ ಚಮಚದಾತು ಉಪ್ಪು ಪಾಡೊಂದುಲ್ಲೆ ಅಂಚನೆ ನಿಕ್ ಅರ್ಧ ಕಪ್ಪುದಾತು ಗಟ್ಟಿ ಮೊಸರು ಪಾಡೊಂದುಲ್ಲೆ ಅಂಚನೆ ನೆಕ್ಕಿತ್ತೆ ಒಂಜಿ ಅರ್ಧ ಕಪ್ಪುದಾತು ನೀರು ಪಾಡೊನುಡು ನೀರು ಬೊಕ್ಕ ತೂದು ಪಾಡೊನೊಲಿ ಇತ್ತೆ ಒಂಜಿ ಅರ್ಧ ಕಪ್ಪುದಾತು ಯಾವು ಇತ್ತೆ ಸಣ್ಣ ಕಡೆಯೊನುಡು ಅಂಚೆನ ಕಡೆನಾಗ ಕೂಡ ಒಂಜಿ ಕಾಲ್ ಕಪ್ಪುದಾತು ನೀರು ಪಾಡೊಂದೆ ಇತ್ತೆ ಒಂಜಿ ಬಾಜನಾಗ ಪಾಡೊಂಗ ಒಂದು ನನಲ ಒಂಚೂರು ದಪ್ಪನೆ ಉಂಡು ಬಂದ ನಮ್ಮ ಉರ್ದ ದೋಸೆಗೆ ಎಂಚ ಬಂದ ದೀಪತುಲೆ ಆತ ದಪ್ಪ ಪೊಡು ನೆಕ್ಕೇನು ಕೂಡ ಒಂಜಿ ಕಾಲ್ ಕಪ್ಪುದಾತು ನೀರು ಪಾಡ್ದು ಇಂಚ ಕಲಡದ್ದಿತ್ತೆ ಇತ್ತನೆಕ್ಕೆ ಎಲ್ಲಿಯ ಚಮಚಡು 3/4 ಚಮಚದಾತು ಈನೋ ಪೌಡರ್ ಉಂಡತೆ ಅವೇನು ಪಾಡೊಂದುಲ್ಲೆ ಒಂದು ಲೆಮನ್ ಫ್ಲೇವರ್ ನಿಗುಲ್ ಬೇತೆ ಫ್ಲೇವರ್ಲ ಪಾಡೊನಲ್ಲಿ ಅಂಚೆನೆ ಒಂಜಿ ಚಮಚದಾತು ನೀರು ಪಾಡೊಂದು ನೆನರ ಸರೈಟ್ ಕಲಡವನುಡು ಬೊಕ್ಕ ಈನೋ ಪೌಡರ್ ಪಾಡಿ ಬೊಕ್ಕ ಜಾಸ್ತಿ ಪೊರ್ತು ದಿಯರೆ ಬಲ್ಲಿ ಅಪಗ್ಗನೆ ದೋಸೆ ಮೈಪೊಡು ನೆಕ್ಕಾನಿ ಎಣ್ಣೆ ದಾಲ ಪಾಡೊಂದಿಜ್ಜಿ ಅಂಚದು ನಾನ್ ಸ್ಟಿಕ್ ಪ್ಯಾನ್ ಯೂಸ್ ಮಲ್ತೊಂದುಲ್ಲೆ ಇತ್ತೆ ಒಂಜಿ ಕೈಲ್ ಬಂದನ್ ಪಾಡ್ದು ಒಂಜಿ ಚೂರು ಸ್ಪ್ರೆಡ್ ಮಲ್ಪಲೆ ನಮ್ಮ ಉದ್ದ ದೋಸೆ ಎಂಚ ಮಲ್ಪೊತುಲೆ ಅಂಚೆನೆ ಇತ್ತೊಂದೇನು ಕವರ್ ಮಲ್ತದ ಒಂಚೂರು ಬೆಯ್ಯರೆ ಬುಂಡ ಅಂಡ್ ಈನು ಪೌಡರ್ ಪಾಡ್ದತೆ ಅಂಚ ಅದು ಉರ್ದ ದೋಸದ ಲಕ್ಕ ಇಂಚ ಒಟ್ಟೆ ಬೂರುಂಡು ಇತ್ತೊಂದೇನು ಮೆಲ್ಲ ಅದು ಲಕ್ಕದು ಉಲ್ಟ ಮಲ್ತಂಡ ಅಂಡ್ ಸಕ್ಕರೆ ಪಾಡ್ದತೆ ಅಂಚ ಅದು ದೋಸೆ ಕಾಯನಾಗ ಕಲರ್ಲ ಲಾಯಕ್ ಬರ್ಪುಂಡು ಇತ್ತೆ ನಮ್ಮ ಬೆಚ್ಚ ರವಾ ಸೆಟ್ ದೋಸೆ ರೆಡಿ ಆಂಡು ಒಂದೇನು ಚಟ್ನಿ ಅತ್ತಂಡ ಸಾಂಬಾರ್ ದೊಟ್ಟುಗ್ಲ ತಿನ್ನೋಲಿ ಅಂಚೆನಿ ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಅಂಡ ವಿಡಿಯೋ ಗುಂಚಿ ಲೈಕ್ ಕೊರ್ಲೆ ಅಂಚೆನಿ ಸಬ್ಸ್ಕ್ರೈಬ್ಲ ಮನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಬಾಯ್ ಬಾಯ್.